ದುಬೈ ಪೇರ್ ಇಂಚ ದಿಕ್ಕೊಂಡು ಬಾರದ ಇದೆ ಬಾಡಾದ ಅಂಡ್ ಎಲ್ಲರ ಮನೆಯ ದೋಸೆ ಊಟೆ ಕೋರಿ ಪ್ಯಾಕೆಟ್ ನಮಸ್ಕಾರ ವೀಕ್ಷಕರಿಗೆ, welcome back to ditch vlog. ಬಾಯಿ ಬಾರಿ ಸಮಯದ ಬಕ್ಕ ಒಂಜಿ ವ್ಲಾಗ್ ಬರೋದು ಇಲ್ಲಿರತ್ತ ಬೈದಿನ ಇಜ್ಜಾಂಡ್ ನಿಂಗೆ ವ್ಲಾಗ್ಗೆ ಮಂತೊಂದು ಇಜ್ಜಾಂಡ್ ಅದೇ ಬಾಯಿ ಬಿಸಿ ಮಾರ ಐತೆ ಕಂಪೆನಿ ಅಂತ ಬಿಸಿ ಆದವು ಅದೇ ಬೇಲೆ ಉಂಟು ಜಾಸ್ತಿ ಜಾಸ್ತಿ ಆದ ಅಂಚೆ ಎಂಕ್ಲಿನಿ ಮಧ್ಯಾಹ್ನದ ಕಜಿಪುಗೊಂಜಿ ಎಲ್ಲೆ ಮಟ್ಟದ ಒಂಜಿ ಬಂಗುಡೆ ಪುಳಿಚಟ್ ಪುಳಿಚಟ್ಟ ಪುಳಿಚಟ್ಟ ಬಂಗುಡೆ ಪುಳಿಚಟ್ ಪುಳಿಚಟ್ಟಿಗೆ ಅವು ದಾದೆ ಬೈಜಾನ್ ಫಸ್ಟ್ ಟೈಮ್ ಅಪ್ಪನ ಫಸ್ಟ್ ಟೈಮ್ the ಕಜಿಪು ಎಂಚ ಅಪ್ಪನ ಒಂದು ಎಂಕ್ಲಿಗೆಲ್ಲ ಗೊತ್ತಿಜ್ಜಿ ಅಂಚ ಫಸ್ಟ್ ಟೈಮ್ ಅಂದೊಂದುಲ್ಲ ಕಜಿಪು ಓ ಕಜಿಪು ಅತ್ತವು ಫ್ರೈ ಅದೇ ಸ್ಟೀಮ್ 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 ಮೊಮೋಸ್ ಲಕ್ಕಗೆ ಮೊಮೋಸ್ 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 ಪಣ ಗೊತ್ತದೆ ಇಡ್ಲಿ ಲಕ ಇಡ್ಲಿ ಲಕನ ಹಾ ಇಡ್ಲಿ ಅತ್ತು ನಮ್ಮ ಕೊಟ್ಟಿಗೆ ಕೊಟ್ಟಿಗೆ ಇಡ್ಲಿ ಮೂಡೆ ಅಂಚ ಬೈಪಾಯಿ ಲಕನೆ ಮೀನಿನ ಬೈಪಾವನಿ ಗೊತ್ತುಂಡು ಮಾತ್ರ ಎಂಗ್ಲು ಎಂಗ್ಲಿಗೆ ಕಂಟೆಂಟ್ ಬೋರ್ಡ್ ಅಂಚ ಏನು ಡಿಸ್ಕ್ರೈಬ್ ಅಂತ ಬಂದ್ಬುನು ಇತ್ತ ಹೊಸ ಮಾರ್ಕೆಟ್ ವಾಚದು ಹಾ ಇತ್ತ ಮಾರ್ಕೆಟ್ ಪೋಂದಿಲ್ಲ ದಾದ ಮತ್ತೆ ಇತ್ತು ನಮಕ್ ಒಂದು ದಿವಸದ ಮಾರ್ಕೆಟ್ ಪೋದು ಒಂಚೆ ಬೋಡಿತಿನ ಇಂಗ್ರೀಡಿಯೆಂಟ್ಸ್ ಬಂಡ ಪಚ್ಚ ಪಚ್ಚದ ಬೋರ ಬೋಡು ಪಚ್ಚ ಪಚ್ಚದ ಪಜಿರಂಗಿ ಎತ್ತು ಕೊತ್ತಂಬರಿ ಪುದೀನ ಕಾಯಿ ಮುಂಚಿ ಪೂರ ಸೇರೋದು ಪೇಸ್ಟ್ ಮಂತದ್ದು ಮತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಬಾರ್ದು ಐಕ್ ಮೆತ್ತಾದು ಮತ್ತೆ ಸೋಕ ಡೆಕೋರೇಷನ್ ಮಂತದ್ದು ಮೇಕಪ್ ಮಂತದ್ದು ನಾವು ಬಾರದಿರಟ್ಟು ಪೋದೆತ್ತದು ಆಯ್ನ ಪಕ್ಕ ಸ್ಟೀಮ್ ಬಾಡು ಓಕೆ ಇತ್ತೆ ಪಕ್ಕ ಒಂದು ಉಪ್ಪು ಬಾಡು ಉಪ್ಪುಲ ಬಾರ್ದು ತಿಮ್ಮಿ ಉಪ್ಪು ಬಾಡ ಲಿಂಬೆಯಲ್ಲಿ ಮುಂಡೆ ಲಿಂಬೆಳ್ಳಿ ಲಿಂಬೆ ಪುಡಿ ಓಕೆ ಓಕೆ ದಾದ ಕೂಡ ಉಪ್ಪು ಆಡ್ಗ okay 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 one day market ಅವಳುಂಡು ಇತ್ತೆ ಮೀನು ಕನೈತನ ಅಣ್ಣರಿಗೆ ಒಂಜಿ ಧನ್ಯವಾದಗಳು. 2020 ಮಾರ್ಕೆಟ್ 2020 ಕಂತ ಇಂಗ್ ಒನ್ ಡೇ ಮಾರ್ಕೆಟ್ ಪೋಂದುಲ್ಲ ಇತ್ತೆ ಮೀನು ಬಂಗುಡೆನಾ ಬಂಗುಡೆ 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 ನತ್ತೊಳ್ಳಿ ನತ್ತೊಳ್ಳಿ ಉಂಟು ಬಂಗುಡೆ ಇಂಗ್ಲು ಸ್ಟೀಮ್ದ ಕಜಿ ಬಂದನಲ್ಲ ಸ್ಟೀಮ್ದ ಫ್ರೈ ಬಂದನಲ್ಲ ಶಾರ್ಜಾದ ಮೀನು ಬೈದುಂಡು ದುಬೈದು ಗ್ರೀನ್ ಮಸಾಲ ಬೈದುಂಡು. Sponsor goes to given by mister Shiv clap but ಗಡ್ಡಿ ಶಾಂತರಾಗಿ ಪೋಯ್ ಒನ್ ಡೇ ಮಾರ್ಕೆಟ್ ಇಲ್ಲ. जिंजर गार्लिक ದಾದೆ भाई वो कोरिएंडर अच्छा है. ನಿಮಗೆ ಪಚ್ಚಿಲೆ ಉಂಟು ಪಚ್ಚಿಲೆ ಕೆಲವು ಮೀನು ಉಂಟು ನಮ್ಮ ದಿನ ಪೂಜಾ thank you stage ತಿನ್ಪಾರ ಬಂಗುಡು ಮೊದಲು ಅವು ಸ್ಲೈಸ್ ಮಂಕು ಅಮುರ ಎಲ್ಲಿ ಅಮ್ಮುರು ನಾವು ಸೆಡ್ ಬಂಗುಡಿಲ್ಲ ಫ್ರೆಶ್ ಭೂತಾಯಿಲ್ಲ ಫ್ರೆಶ್ ಮುಲ್ಪ ಮೀನು ಒಂದು ಕೋರಿದ ಮಾಸ ಮತ್ತು ಇಂಚ ಬರ್ಪುಂಡು ಸೂಪರ್ ಉಂಡು ಕೋರಿ ಪ್ಯಾಕೆಟೆಡ್ ಬರ್ಪುಂಡು ಪ್ಯಾಕೆಟೆಡ್ ಬಚ್ಚಿಲೆ ತಿನ್ಪಾರ ಖುಷಿ ಆಪುಣ ಮರುವ ಇಲ್ಲಕ್ಕ ನೀರುಳ್ಳಿ ತೊಂಡೆ ಆಫರ್ ದಾಗೆ ಆಫರ್ ಉಂಡಿಗೆ ಮಾತ್ರ ಆಫರಿಗೆ ಇತ್ತು ಬೇತೆ ಬೇತೆ ಪೇರು ಪೇರು ದುಕ ದುಬೈಡ್ ಪೇರೆಂಚ ದಿಕ್ಕು ತೋಜಿ ಪಾಕ ಊರ್ದಾಕ್ಲೆ ಬಲೆ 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 ಎಂಕ್ಲು ಬರ್ತದೆ ಪ್ಲಾಸ್ಟಿಕ್ ದುಬೈಡ್ ಪೇರಿಂಚ ದಿಕ್ಕು ಅಲ್ಮರಾಯ ಅಲ್ಮರ ಓಕೆ ಕೊಜ ಪುಂಜ ದಿಕ್ಕು ಪುಳೆ ಓಕೆ ಇಲ್ಲೇ ಬಾಟಲ್ ಪೇರ್ ದಿಕ್ಕು ಇಲ್ಲಿ ಒಂದು 2 ಲೀಟರ್ 2 ಲೀಟರ್ ఒక ಜ್ಯೂಸ್. ವೀಕ್ಷಕರೇ ಎಂಕ್ಲ ಪರ್ಚೇಸಿಂಗ್ ಆಂಡು ನಾನು ದಾದ ಇತ್ತನಲ್ಲ ಅಟಿಲ್ಕೊಂಡ್ರೆ ಬೇಲೆ ಎಂಕ್ಲೆಗ್ ಬಾಯ್ಜಾನ್ ಹಾ ಎಡ್ಡೆ ದೊಂಬುಂಡು ಮೇ ವೆಚ ವೆಚ ಉಂಡು ಅಂಡೆ ಸೋಕ ಆಪುಂಡು ದಾಂಬ ಶಿವರೆ ಅಂಜಿ ನಾನು ದಾದ ಇತ್ತಲ್ಲ ಅಟಿಲ್ಕೊಂಡ್ರೆ ದಿಕ್ಕುವ ದಾದ ಮನ್ಪುಗ ಪೋಯ್ ಅಟಿಲ್ಕೊನೆ ಬಾಯ್ ಬಾಯ್ ಬಾಯ್. And ಬತ್ತ ಅಟಿಲ್ ಕೊಂಡು ಉಲ್ಲ ಅಟಿಲ್ ಕೊಂಡು ಕುಲೊಂದು ಇತ್ತೆ ಮೀನು ದೆಕ್ಕದಾಂಡ್ ಮೀನು ದೆಕ್ಕದ ಐಕೆ ಮೇಲೆ ಐಕೆ ಲೈನ್ ಪಾಡೋಡಿಗೆ ಲೈನ್ ಪಾಡೋಡಿಗೆ ಲೈನ್ ಪಾಡ್ರೆ ಇತ್ತೆ ನಾನು ಪಂಡಿನಿ ಬಂಗುಡೆ ಬಂಗುಡೆ ಎಂಚೆ ಸೆಟಪ್ ಮಂದಿ ದೀದದುಲೆ they line ಪಾಡ್ಲೆ ಓಯ್ ಏರ್ ಈ ಲೈನ್ ಪಾಡೋರಿ ಹಾ ಏರಿಗೆ ಎಂತಿನ ಮಾತಾಡ ಇಂದಲ ನಿಕ್ಲೆ ನೀ ಮೀನುಗಳ ಪಾಡೋ ಜಾತ್ರೆ ಕೊಂಡು ಜಾತ್ರೆಗೆ ಏರ್ ಹೋಗಿದ್ದ ಜಾತ್ರೆಗೆ ಏರ್ ಹೋಗಿಲ್ಲ ಲಾಸ್ಟ್ ಟೈಮ್ ಏರ್ ಹೋಯ್ತಿ ಜಾತ್ರೆಗೆ ಎಂಗ್ಲೆ ಇತ್ತ ಗೊತ್ತಾ ಯಾರು ಲೈನ್ ಪಾಡದು ಬೈದೆ ಪಾಡಲಿ ಇದು ರೀಸೆಂಟ್ ಎಕ್ಸ್ಪೀರಿಯನ್ಸ್ ಅಲ್ಲ ಜಾತ್ರೆ ಪೂರ ಬೋದು ಬೈದೆ ತೂದು ಬೈದೆ ಎಂತ ಅಂತ ಜಾತ್ರೆ ಇದು ಅವನ್ ಡೈಲಾಗ್ ಬಿಡ್ತಾರತ್ತ ಆಯ್ ಬರೋದಿಲ್ಲ ಬಾರಿ ಅರ್ಜೆಂಟ್ ಬರೋದಿಲ್ಲ ದಾದನ ಉಪ್ಪಡ್ ಬಂದದ್ದು 10 ಕಾಲ್ ಏನು ಒಣಸಿರ ನಿಗಂಡ್ರೆ ರಿಂಗ್ ಎಕ್ಸ್ಚೇಂಜ್ ಬಕ್ಕ ಡಿಸ್ಕ್ರಿಪ್ಷನ್ thank you Murali thank you thank you congratulations thank you congrats ಮನ್ಪ್ಲೆ ಆತನ ಪನ್ನೊಂದಿಜ್ಜೆ ಮತ್ತೆ ಇತ್ತ ಪನ್ ಪೂಜೆ ಇತ್ತ ಪನ್ನ ಮಸ್ತ್ ಬೆಚ್ಚ ಬಿಡ್ತವೆ ಅಂತ ಟೈಮ್ ಅನ್ನ ಪಂತೆ ಕಾಪ್ಲೆ ಪನ್ ಪನ್ ಮಲ್ಲೆ ಜುಪ್ಪಡ ಇತ್ತ ಬಂಗುಡೆ ಲೈನ್ ಪಾಡ್ರೆ ಎಂಕ್ಲೆ ಆ ಬಕದಿಗೋ ಬಾರಿ ಸೋಗುದು ಲೈನ್ ಪಾಡ್ರೆ ದಾದೆ ಲೈನ್ ಪಾಡುವರ ಮಾರೆ ಮೀನು ಕಟ್ಟ ಒಂದಿಜ್ಜಿ ಇರಾಯ್ತಿ ಲೈನ್ ಪಾಡ್ನಿಟ್ಟು ಲೈನ್ ಪಾಡೊಂದಿಲ್ಲ ಬಡದಿ ಬಂದ್ಲಕ್ಕನೆ ಬಂದಲ್ಲ ಇದು ಬಾರಿ ಬಡದಿನ ಪಾತಾರಕ್ಕೆ ಏನೋ ಮತ್ತೆ ಈರು ಬಡದಿನ ಪಾತಾರಕ್ಕೆ ಎಣ್ಣೆ ಬಡದಿನ ಪಾತಾರಕ್ಕೆ ಎಣ್ಣೆ ಕೆಲವರ depend upon situation situation ఒక ಪಿನ್ ಡೈಲಾಗ್ ಪಂಡೇರಪ್ಪ ಅವ ಪಂಡಿನ ಬಡ್ತಿತ್ತೆ ಅದೇ ಇನ್ನ ಆರ್ನಕ ತಾತ ಗುಜಲ ಬೊಲ್ಲ ಆತನಿಗೆ ಅಲ್ಲ ಕರೆಕ್ಟ್ ಬಂಡೇರ್ ಎಂಕಲ ಪೂರ ಬೊಲ್ದಾತ ಸುರಿಟ್ ದಾಲ ಅಂಕಲ ಅವ ಆರು ಬಂಡಿ ಅಕ್ಲು ಅರ್ಥ ಮಂತ್ರೋಂಡು ಎಂಕಲ್ ದಾಳೆ ಬಂದ್ಕೊಂಡು ಅಕ್ಲು ಅರ್ಥ ಮಂತ್ರೋಂಡು ಟೈಮ್ ಬರುತ್ತದೆ ಎಲ್ಲರಿಗೂ ಒಂದು ಕಾಲ ಬರುತ್ತದೆ ದಾಯ್ಗ ಅಂಚ ಶಿವರೇ ಅಕ್ಲು ಒಂದು ಮದಿಮೆ ಬೋಕ ನಂಚ ಮದಿಮೆ ಬೋಕ ಗಡ್ಡೆಲ್ಲ ಬೊಲ್ದ ದೀಕ್ಷಿತ್ ಅಂತ ಇರುತ್ತೆ ಎಂಚೊಲ್ಲೆ ಕಪ್ ಕಪ್ಪು ಕೌಜಲ್ ಕಪ್ ಕಪ್ ಗಡ್ಡ ನಾನು ಆ ತಿಂಗಳು ಒಂದು ವರ್ಷದಲ್ಲೇ ಗೊತ್ತಾಗ್ಬೋದು ಬಕ ನಾದಾಡೆ ಬರ ಅಂದು ಹೀಗೂ ಉಂಟೆ ಪುದೀನ ಕರಿಪತ್ತ ಕೊತ್ತಂಬರಿ ಕಾಯಿ ಮುಂಚಿ ಶುಂಠಿ ಶುಂಠಿ ನೀರುಳ್ಳಿ ಒಂಜಿ ಆನಿಯನ್ ಒಂಜಿ ಗಾರ್ಲಿಕ್ ಸಾರಿ ಬೊಕ್ಕ ಶುಂಠಿ ಜಿಂಜರ್ ಗಾರ್ಲಿಕ್ ಪೂರ ಪೇಸ್ಟ್ ಮನ್ಪೆರೆ ಉಂಡು ಮಾತ ಮಿಕ್ಸ್ ಮನ್ಪುನ ನಾನು ಪೂರ ಮುಲ್ಪ ದೀಪೆತ್ತ ಓಕೆ ದೀಕ್ಷಿತರು ಸ್ಟಾರ್ಟ್ ಮಂತೇರು ದೆಕ್ಕೆರೆಲ ಶುರು ಮಂತೇರು ಒಂದು ದೆಕ್ಕು ಶೋಕ್ ದೆಕ್ಕದು ಪಚ್ಚ ಪಚ್ಚ ನೀರ್ಲ ಬತ್ತು ನಂಚ ದೆಕ್ಕಿರ ಕೊಂಟು ಗುಂಟು ದೆಕ್ಕಿರು ದೆಕ್ಕದು ನನ್ ಕ್ಲೀನ್ ಮಂತಾಂಡು ಕೊತ್ತಂಬರಿ ಸೊಪ್ಪು ಪುದೀನ ದೆಕ್ಕ ದೆಕ್ಕದು ತುಲೆ ಅಲ್ವಾ ದಾದ ಒಂದೊಂದು ಪೂರ ಪುದೀನ ಬೂರ್ಪ ಒಂದಿಲ್ಲೇರು ನಾನು ಬೇಕಿದ್ದು ಬಾಳುಚಿ ಮಾರ ಈಗ ಉಂಟೆ ಬಗ್ಗೆ ಏನೇ ಗೊತ್ತು ಎಲ್ಲ ಬಾಡ್ದು ನನಗೆ ಅದಕ್ಕೆ ದೋಷ ಪೈ ನಿಂಗೆ ಹೋಟೆಲ್ ಡಿಂಚ ಪೂರ ಆಪುಂಡು ಇಲ್ಲದ ಕಜಿ ಪುಡಿ ಆಪುಜಿ ಇಲ್ಲದ ಪೂರ ಏರ್ ಲಂಚ ಮನ್ಪುಜೇರು ಹಾಗೆ ಕಾಕ್ರೋಚ್ ಬುರ್ದಿತ್ತು ನಾನು ದಕ್ಕು ರೆಡಿ ಕಜಿ ಪುಣ್ಣ ಮಗ ಸೊತ್ತು ಕಜಿ ಮನ್ಪುರಿಗೆ ಅಂಚೆ ಏನು ನೀ ಮನ್ಪುನಿ ಅಕ್ಲಕ್ಕೆ ಗೊತ್ತು ನಾಕು ದಾದ ಮನ್ಪುಜೇರು ಅಂಗಿ ಮನ್ಪುಜ ನಿಕ್ಲಿಕ್ಲೆ ಮನ್ಲಿ ಎಲ್ಲರ ಮನೆಯ ದೋಸೆ ತೂತೆ. ಓಕೆ ನೆಕ್ಸ್ಟ್ ಒಂದು ಲಿಂಬೆ ಪುಡಿ ಆಯ್ತು ಪೂಜೆ. ಅದು ತೊಟ್ಟೆಡ್ ಸಪ್ಲೈರ್ ಪಾಡ್ದೇರು ರಾಂಗ್ ಪಂಡ ಐಕೆ ಪನ್ಪುನಿ ದೆಕ್ಕನಗ ಶೋಕ್ ದೆಕ್ಕೊಡು ಅವು ತಿಕ್ಕಲ್ಲ ಈ ರೇಟ್ ಮ್ಯಾಗ್ನೆಟ್ ಬಾಡಿಗೆ ದಾದ ಮೆಟಲ್ ಇತ್ತಲ್ಲ ಬುದಾರ ಕಬ್ಬಿನ ಅಂಶ ಕಮ್ಮಿ ಇತ್ತಲ್ಲ ಕಬ್ಬಿನ ಅಂಶ ಜಾಸ್ತಿ ಆಗ್ತದೆ ನೆತ್ತರ ಕಮ್ಮಿ ಉಂಟು ಆಯನ್ ಕಮ್ಮಿ ಉಂಟು ಅಕ್ಲೆ ಸರಿ ಕೂಡ ವೇಸ್ಟ್ ಮಂತೆ ಅನ್ಬೋದು ಎಕಡೆ ದೈಜ ಎನ್ಆರ್ಸಿ ಡಿಕಲ್ ಎಂಗಲ್ ಪಾಡ್ದ ಅಂದ್ ಅಂಗಲ್ ತక్కుವ ಎನ್ಆರ್ಸಿ ಡಿಕಲ್ ಎಂಗಲ್ ಅಂದ್ ಪಾಡ್ದ ಅಂದ್ ಎನ್ಆರ್ಸಿ ಮಕ್ಕತ್ತಿಚ್ಚಿ ಅಂದ್ ಬೇಸ ಬಾರಿ ಸೋಕ್ ಉಂಟು ಕ್ಲೀನ್ ಉಂಟು ಮರಡ್ದು ಕೊಯ್ದು ಬಂದೀನಿ ಇತ್ತೆ ಫ್ರೆಶ್ ಕೊಯ್ದು ಬರ್ತೀನಿ ಅಲ್ಲ ಮೂರು ಅರ್ಧ ಹಾಸಿಕೊಂಡು ಒಂಜಿ ಇಲ್ಲ ಗಜಿಪದ ಐಟಮ್ ಒಂದು ಪೂರ ಒಂಜಿ ಗಜಿಪದ ಹಾಕುನಾತ ಐಟಮ್ ಉಂಟು ಹಾ ಗಾಯ್ಸ್ ತುಲೆ ಬೇಸೊಪ್ಪು ಪುದೀನ ಪುದೀನ ಕೊತ್ತಂಬರಿ ಸೊಪ್ಪು ರೆಡಿ ಅಂಡ್ ಮುಂಚೆ ಅಂಡ್ ನನ್ನ ಕಾಯಿ ಮುಂಚಿ ಅವಳ ಪಚ್ಚತೆ ಪಚ್ಚದ ಬೋರ್ಡ್ ಎಂಗ್ಲಿಗೆ ಮುಂಚಿ ಪಚ್ಚ ನಾಳೆ ಪಾಪ ಬಿರೋಡು ಜನ ಉಂಟು ಮಾರೆ ರೆಪ್ಲೆ ಗಿಟ್ ಮಾಡಿ ಗಿಟ್ ಮಾಡಿದೆ ತುಲೆ ಲೈನ್ ಲೈನ್ ಕೈ ತಲೆ ತುಲೆ ಗಿಟ್ ಮಾಡಿದ ಲೈನ್ ಪಾಡ್ ದಾದ ಪೂಜೆ ನೇಕ್ ಒಂಜಿ ಮಲ್ಲೆ ಒಂಜಿ ಲೈಟ್ ಆಫ್ ಆತದ ಏ ಲೈನ್ ಪಾಡ್ ದಾದ ಪೂಜೆ ಮಲ್ಲೆ ನಿಕ್ಲೈನ್ ಕೊರಿಯರ್ ಏನ್ ಪೂಜೆ ಬಗ್ಗೆ ಲೈನ್ ಪಾಡ್ ದಾದ ಬಯೋ ಲೆಮನ್ ಸಾಲ್ಟ್ ನ ನೀರು ಪಾಡ್ ಐನು ಮೀನು ಸೋಪ್ ಪೂಜೆ lime salt lime salt ಓಣ ಕೇಂದ್ರ ನಿಕ್ಲ ಲೈಮ್ ಸಾಲ್ಟ್ ಪಂಡದೊಂದು ಐಟಮ್ ಗೊತ್ತು ಕೆಲವರಿಗೆ ಇಲ್ಲ ಅಡಿಗೆ ಅಂತ ಹಾಕ್ಲಿಕ್ಕೆ ಒಂಥರ ಉಪ್ಪುಲಿಲ್ಲ ಉಪ್ಪುಲ ಪೂರ ಮಿಕ್ಸ್ ಉಂಟು ಕೆಲವರು ವಿನೆಗರ್ ಯೂಸ್ ಮಾಡ್ತಾರೆ ಇಂದು ಒಂದು ಯೂಸ್ ಮಾಡ್ತಾರೆ ಸ್ಪೆಷಲ್ ಒಂದು ಯೂಸ್ ಮಾಡ್ತಾರೆ ಓಕೆ ದಾದ ಒಯ್ಪುಣ ಮುಂಚಿ ಪಾಡುನಿಲ್ಲ ಅಲ್ಲ ತೊಟ್ಟು ಜನ ಬಕ್ಕದ ಬಕ್ಕ ಆಡ ಇದು ಐಟಮ್ ರೆಡಿ ಅಂಡ್ ಇದನ್ನ ಎತ್ತ ಪೂರ ಪೇಸ್ಟ್ ಮಂತ್ ಎಂದ ಬಾ ಗಾರ್ಲಿಕ್ ಜಿಂಜರ್ ಎಲ್ಲಿ ಒಂಜಿ ಕಂಟೆಂಟ್ ಎಂಚ ಒಯ್ಪುನಿ ಪಂಡ ಇಂಚ ಕಲ್ಪುನಿ ಗೊತ್ತು ಮರತ ಹೋಗ್ಪುನಿ ಮರತ ಕಂಟೆಂಟ್ ಈ ಜನ ಅಡಿಗೆ ಅಂದ್ರೆ ಆತೆ ಲಾಸ್ಟ್ ಉಪ್ಪುಲ ಮಾಡಿದ ಪೂಜಾ ಪೂಜಾ ಅಂದ್ರೆ ಲಾಸ್ಟ್ ಬೋಡಿಸಿದ ಐಟಮ್ ಮೀನೇ ಪೂಜಾ ಅಂತ ಇಂದು ನೀರುಳ್ಳಿ ಸ್ಪೆಷಲ್ ನೀರುಳ್ಳಿ white onion Iranian onion ಇದು ನಮ್ಮ ಒಂದು ಶೋರ್ಮಾ ಮಾತ ಕೊರ್ನ ಕಟ್ ಮಂತ್ ಕೊರ್ಪೇದ white onion salad onion salad use ಮಾಡ್ಕೊಂಡು ಚಪ್ಪ ಚಪ್ಪ but soak taste ಒಂದು ಇಂಡಿಯಾದ ಶುಂಠಿ ಅತ್ತು ಒಂದು ಈಜಿಪ್ಟ್ ಶುಂಠಿ ದರದಿತ್ತಿನಲ್ಪ ಒಂದು ಸ್ಟ್ರಾಂಗ್ ಸ್ಟ್ರಾಂಗ್ ಇಜ್ಜಿ ಅಂಚ ಅದು ಇದು ಮಲ ಬಾಳ ಪಕ್ಕ ಇಂದುಲ ಇಂಡಿಯಾದತ್ತು ಚೈನಾದ ಚೈನಾದ ಮಲ್ಲ ನಮ್ಮ ಇಂಡಿಯಾದ ಈಜಿಪ್ಟ್ ಮಲ್ಲ ಹೆಸರು ಬರ್ಬೇಕು ಪೂರ ಪಾಡ್ ನೆಕ್ಸ್ಟ್ ಚೋರಿ ಬರ್ತದೆ ಪೂರ ರೆಡಿ ಆಗುತ್ತೆ ಬರ್ತಾರೆ ನಮ್ಮ ಐಡಿಯಾಕ್ಕೆ ಬತ್ತ ಬೇರೆ ಒಂದು ಜನ cutting master so ಅಲ್ಲ ಕೊರತೆ ಪೂರ ರೆಡಿ ಹೋಗ್ಬಿಡು ಸ್ವಲ್ಪ ಕಮ್ಮಿ ಆಗ ಬ್ರೈಟ್ನೆಸ್ ಇಲ್ಲ ಎಸ್ ನಮ್ಮ ಕಟ್ಟಿಂಗ್ ಜನ ಬಾರಿ ಇಡೀ ಅದು ಕುಲ್ಲ ಇದೆ ಬೈಜಾನ್ ಬಾರಿ ಶಿವಕುಡಿ ಕಟ್ಟಾವಡು ಈ ಲೈನ್ ಪಾಡ್ಲು sir sir powder show card lipstick ಆವೆ ಲಿಪ್ಸ್ಟಿಕ್ ಆವಡ ಶೋಕ್ ಅದು ಇಷ್ಟ ಇರ್ನ ಗಂಡ ನಿಜ ಪುದೀನಾದ ಇರೆ ಪಾಡೊಂದಿಲ್ಲ ದಂಟು ಪಾಡೊಂದಿಜ್ಜ ದಂಟು ಪಾಡ ದಂಟು ಪಾಡ್ನದ ದಂಟು ಪಾಡ್ನ ಎಂಕಲ್ ಎಂತ ಕೈಪುನೊಂದು ಗೊತ್ತಿಜ್ಜಿ ದಂಟು ಪಾಡ್ಜಿರು ಗೊತ್ತಿತ್ತು comment section comment ಮಂಪ್ಲೆ ದಂಟು ಪೀಸ್ ಮಾಡಿದ್ದು ಮಿಕ್ಸಿಗೆ ಬೇಡ ಇತ್ತ ರಡ್ಡು ದಂಟದ ಇರನ್ ಪಾಡ್ಗ ಕರಿಬೇವು ಸೊಪ್ಪುದ ದಂಟು ಪಾಡ್ನ ಕೈ ಪುಣದ ಎನ್ನದ ನಾನು ಕಾಯಿ ಪುಣತ್ತದ ಬೇಸ್ ಮಂತ್ ಮತ್ತ ಕಾಯಿ ಪುಣ ಸೀದಾ ಪಾಡೋದು ಎಣ್ಣೆ ಅಂಚೆ ಹಿಡಿಕ್ಲ ಬೇಡ ತೊಂದರೆ ಮಿಕ್ಸಿ ಪೇಸ್ಟ್ ಆದ ಓಕೆ ಓಕೆ ಇತ್ತ ಶುಂಠಿ ಪಾಡ್ರೆ ಒಂದಲ್ಲ ಇದು ಶುಂಠಿ ಟೇಸ್ಟ್ ಫ್ಲೇವರ್ ಎಡ್ಡೆ ಕೊರ್ಪುಂಡು ಜಿಂಜರು ಸೊ ಅಂಚ ಅದು ಇದು ಯಾವೊಂದು ಏನು ತೆಂಕಲು ಎನ್ಮ ಎನ್ಮ ಬಂಗುಡೆಗೆ ಬೆಳ್ಳುಳ್ಳಿ ಕಟ್ ಬಂದೊಂದಿಲ್ಲ ಬೆಳ್ಳುಳ್ಳಿ ಒಂಜಿ ನಾಲ್ ಎಸಲ್ ಪಾಡ್ಗಂದೇನದ Mixer ಮಾತ ಪಾರ್ದಂಡು ನನ್ನ ಕಾಯಿ ದಾಲೆತ್ತನಲ್ಲ ಮಿಕ್ಸ್ ಮನ್ಪುನ ಬೇರೆ ಪುನಿ. Hand over to mister Nitin bhai. Paste ಮಂದ ಕಣಪ್ಪ. ಹಾ ಪೋದಪ್ಪ. ಓಕೆ. ಎಸ್ ದಾದಾ ಪೇಸ್ಟ್ ಆಂಡ್ ಹಾ ಇತ್ತ ಹ್ಯಾಂಡ್ ಓವರ್ ಮನ್ಪುಕ ಮ್ಯಾರಿನೇಷನ್ ಗೆ. ಹಾ ton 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 taste ತುಯ್ಯ ಉಪ್ಪು ಮಾತ್ರ ಕರೆಕ್ಟ್ ಉಂಡು ಬೊಕ್ಕ ಖಾರ ಎಡ್ಡೆ ಉಂಡಿಗೆ ದಾದ ನನ್ನ ಪೂಜಿನ ಬೇರೆ ಬೇರೆ ಪೂಜಿನ ಇಡ್ಲು ಸರ್ ಅಲ್ಲಿ ಲೈಟ್ ಪಾಡ್ನು ಬೊಕ್ಕ ಇರೇಟ್ ಪಾಡ್ಂಡ ಪ್ಲೇಟ್ ಪ್ಲೇಟ್ ಬರ್ಪುಂಡು. ಅಂಗನೆ அப்படிங்களா அப்படிங்களா ತಕಾರಿ ಒಂಜಿ ಒಯ್ತೊಂಡ್ರು ಒಯ್ತು ಇತ್ತ ಎಂಕ್ಲು ಬಾರದಿರನ ಬಾಡ ಒಂದುಲ್ಲ ಬಾಡ ಅದು ಬಕ್ಕ ಶೋಕ ಐಪುರ ರೆಡಿ ಮನ್ಪೊಡು ಬಕ್ಕ ಒಂಜಿ ವಿಷಯ ಹಾ ಊರುಡು ತರ್ಮೋ ದಿಕ್ಕುನು ಬಾರದಿರೆ ಅಂದ್ ಏರನ ಬಿತ್ತಲು ಹೋದ ಕಾರಣ ಕಾರಣ ಮೂಲು ಏತು 4.5 ದಿರಂ 4 ದಿರಂ ಪಂಡ ಸ್ವಲ್ಪ 100 ರೂಪಾಯಿ ಖಾಲಿ 22 ಇತ್ತೆ 22 100 ಚಿಲ್ಲರೆ 100 ಚಿಲ್ಲರೆ ಬಂಡ ಏತೇಕ್ 4 ಬಾರದಿರೇಕ್ ಮೂಜಿ ಬಾರದಿರೇಕ್ 100 ರೂಪಾಯಿ ಊರು ನಮ್ಮ ದಕ್ಕುವ ಖಾತೆ ವ್ಯಾಲ್ಯೂ ಅಲ್ಲ ಎಂಚ ದಿಕ್ಕುಡು ಪೂರ ಎಡ್ಡೆ ಹತ್ತು ಒಂದ ಕುಣಿಕ್ಲೆಗ್ ಐಟ್ ಎಂಗ್ಲ್ ದೆಪ್ಪೊಡ್ಬೇಕ ಎಡ್ಡೆಂದ ದಿಕ್ಕು ಜೊತೆ ಅದು ಮರ್ತಿ ರೂಪಾಯಿ ಐನ ಕಾಣೋಡು ತಿಕ್ಕಿ ನೆನ್ ಬತ್ತಂಬರಡು ಬತ್ತಂಬರಡು ನಾನು ಒಂದು ಲಕ್ಕ ಇಜ್ಜಿ ಒಪ್ಪೆಟ್ ಒಂದು ಲಕ್ಕ ಇಜ್ಜಿ. ಓಕೆ ಬಾರದಿರನ್ನು ಬಾಡಾಗ ಐದು ಬಕ್ಕ ಮೀನಿನ ದಿಕ್ಕ ಪಿರಂಚೂರು ಮಸಾಲ ಪಾಡ್ಗ ಬಕ್ಕ ಇಂಕಲ್ನ ಫಿಶ್ ಇದ ಪುಳಿಚಟ್ಟು ಪುಳಿಚಟ್ಟು ನಾನು ಪುದರ್ ಎಂಗ್ ಪುಳಿಚಟ್ಟು ದಿತ್ತ. ಬಾರದ ಇದೆ ಬಾಡಾದಾಂಡು ಎಂಚಾನ್ ತುಲೆ ಕಮೆಂಟ್ ಬಂಬ್ಲೆ ಬಾರದಿರೆ ಬಾಡನ ಸ್ಟೈಲ್ ಗ್ಯಾಸ್ ನಮ್ಮ ದಿಕ್ಕೆಲ್ಲತ್ತು ಮತ್ತೆ ಬಾಯಿ ಮರ್ತೊಂದುಲ್ಲೇರು ಫಿಶ್ ಮತ್ತೆ ಬೇಲೆ ಅಂಡ್ ಎಂಗ್ಲ ಅಟಿಲ್ಗೋನೆ ಎಂಗ್ಲ ಜವನೇ ರೂಪುನೆ ಅಂಚದ ಒಂದು ಅಂಚಿಂಚಿ ಉಂಡು ಸಮಯ ಪಾಡು ಡಾಂಬರ್ ಕ್ಲೀನ್ ಕ್ಲೀನ್ ಆಪು ಲಾಸ್ಟ್ ಬೊಡ್ದು ಹೋಪುಜ ನಮ್ಮನೆ ಯಾರಿಗುಂಟು ಯಾರಿಗಿಲ್ಲ ಬಂಗುಡೆ ನಮಗೆಲ್ಲ. ಎಸ್ ಮಸಾಲಾ ದಾಂಡು ಮುರ್ಕಾವನ ಬೇಲೆ ಮುರ್ಕಾದಾಂಡು ಕಟ್ಟುನ ಬೇಲೆ ಕಟ್ಟುನ ಬೇಲೆ ಇನ್ನು ಕೆಕ್ಲಿ ಕಟ್ಟುನ ಪುಳಿಚಟ್ ಕಟ್ಟು ಪುಳಿಚಟ್ ಕಟ್ಟುನ ಮಿಂದಿಯ ಮಸಾಲ ಮಸಾಲ ಅಂತೆ ಮಸಾಲ ಅಂತೆ ವಾಡಿಯ ಬೊಕ್ಕ ಇದು ಬೊಕ್ಕ ನೆಕ್ಸ್ಟ್ ಒಂದು ಪೂರ decoration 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 ಒಂಚೂರು ಅಯ್ಯೋ ಜಿಂಜರ ಬೊಕ್ಕ ಒಂಚೂರು ಬೇಸೊಪ್ಪುದ ಸಾರಿ ಕರಿ ಅತ್ತಿ ಕೊತ್ತಂಬರಿ ಸೊಪ್ಪು ಅದಕ್ಕೆ ಪುದೀನ ಸ್ಟೈಲ್ ಇದು ಎಂಗ್ಲ ನೆರೊಂದುಲ್ಲೇರು ಗಂಟೆ ಮೂಜ ಮತ್ತೆ ನಿಗ್ಲ ನಲ್ಲ ಆತಿ ಜತ ಅಂದು ಅಡ್ಡ ಇದು ಗಂಟೆ ಮಕ್ಳೆ ಬಡ ಪುಣಿಗೆ ತೂತು ಆಸೆ ಅವನುಂಟು ಅಂಚ ಕೋರಿಕೆ ಜಾಸ್ತಿ ಅವನುಂಟು ಕೋರಿಕೆ ದಕ್ವೇರ ನಿನ್ನ ವ್ಲಾಗ್ ಅಯ್ಯ ಮಡಿಪ ಅಂತ ಮಡಿಪ ಫಸ್ಟ್ ಗಂಟೆ ಅಡ್ಡ ಮಡಿಪ ಒಂದು ಕರೆಕ್ಟ್ ಇರೋ ಬಟ್ಟಿಗೆ ಮಾಡಿಕೊಡು ಮೀನು ಒಂದು ಅಂಚ ಸ್ಟ್ರೈಟ್ ಮಾಡಿ very good sir ಅದೇ ಇಂಜಿಲ್ ಅಂಚನೆ ಅಂಚ ಪುಟ್ನಾಗ ಸಾರಿಗೆ ಅಂಚ ಶೋರ್ಮಾ ಕಟ್ಟನ ಗೊತ್ತುಂಡಾ ಇಂಜನೆ ಐನ ಆಜಿ ಮೀನ್ಲ ಕಟ್ಲೆ ನನ್ನ ದಾದ ಸೀದಾ ತೊಂದರೆ ಆಗ ಬರ್ಪ ಮಿತ್ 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 ನಲ್ಲ ಮಿತ್ ಅಂಡ್ ಮಾತ ಕಾಯ್ತು ಒಂದು ರೋಲ್ ಮಂಜ ಮರ್ತದ ಅಂಡ್ ನೆಟ್ ಸುಂಡಿ ಕಟ್ಟದು ಉರುಳಿ ಕಟ್ಟದು ಸುಂಡಿ ಕಟ್ಟದು ಉರುಳಿ ಕಟ್ಟದು ಪೂರ ದಿಯ ಎತ್ತಲ ಪೋತನ್ ಪೂರ ಶೋಕುಡು ಇತ್ತ ಬೇಯಿನ ಕಾಯ್ತುಲ ಫುಲ್ ಫಾಯಿಲ್ ಬೇಕುಂಡು ದೀಕ ದೀಪ ಒಂದುಲ್ಲ ಓಕೆ ಒಯ್ದ ದೀದಿನ ತೊಂದರದಲ್ಲಿ ನೀರು ಬೆಚ್ಚ ಬಂದೀತ ಪ್ರೀ ಹೀಟ್ ಬಂತದ್ದು ಬುಲ್ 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 ಅವನು ನಪ್ಪ ಇನ್ನು ಮಿತ್ತ ದಿಯ ಮುಚ್ಚದು ಕಾಪು ಕಾಲು ಗಂಟೆ ಬೇಡ 20 ನಿಮಿಷ 20 ನಿಮಿಷ ಈ 20 ನಿಮಿಷದ ಒಂಜಿ ವಿಡಿಯೋಗು ಎಂಕ್ಲ ಮೂಲಿ ಏತ್ ನೆಲದಿಂದ ಉದನೆ ಎಂಕ್ಲೆಗ್ ಗಂಟೆ ರಡ್ಡೆ ಅಂಡ್ ಪಾಡ್ಗನೆ ತುಲೆ ಬಚ್ಚಿ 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 ಹಾ ನಾನು ಕ್ಲೀನ್ ಮಾಡ್ಬೋಡಿಗೆ ಭತ್ತ ಅವನ್ಲೆ ಇತ್ತೆ ಆಂಡ್ ಕೊದಿ ಪಾಲ 20 ನಿಮಿಷ ದೀತ ಎಂಗ್ಲಿಗೆ 20 ನಿಮಿಷ ಆಗಿತ್ತೆ ಕಂತು ಮುಂದೆ ದೀತ ಚೌಲಿ ಆಡಿತ್ತು ಅಂತ ಓಕೆ ಒಂದು 5 ನಿಮಿಷ ಚೌಲಿ ಆಗಿತ್ತೆ ಇತ್ತೆ ಎಂಗ್ಲ ಓಪನ್ ಮನ್ಪರೆ ಪೋಂದುಲ್ಲ ದಾದಾ ಆತನ ಗೊತ್ತಿಜ್ಜಿ ಎಡ್ಡ ಆಯ್ತನ ಇದು ತೋರ್ಸ್ಬೋ ಬಕ್ಕ ಎಡ್ಡ ಆಯ್ತು ನಿಗ್ಗಿಲ್ ತೋರ್ಸ್ಬೋದು ತಿನ್ಲು ಮನೆ ಮನೆ ಕುಲ್ವ ಎಡ್ಡ ಆಯ್ತನ ಇದು ತೋರ್ಸ್ಬೋ ಬಕ್ಕ ಎಡ್ಡ ಆಯ್ತು ನಿಗ್ಗಿಲ್ ತೋರ್ಸ್ಬೋದು ತಿನ್ಲು ಮನೆ ಮನೆ ಕುಲ್ವ ಓಕೆ ಡನ್ done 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 wow dung ನಕ್ಕ ಕಮ್ಮನೆಯಾ ವಾವ್ ಕಮ್ಮನೆ ಬರ್ತದಾ ಎಕ್ಸ್ಪೆಕ್ಟೇಷನ್ ಹೆಂಗೆ ಎಂಗ್ಲ ಮೈಂಡ್ ಮಸ್ತ್ ಏನದಿತ್ತು ಇಂಚ ರಿಯಾಲಿಟಿ ಇತ್ತ ಗೊತ್ತಾಪಣ ಎಂಗ್ಲಿಗೆ ಒಂದು ಓಪನ್ ಮಂತೊಂದಲ್ಲ ಓಕೆ ಅಲ್ಲೇ ಹೋಗಿ ಬರ್ತೀನಿ ಎಂಗ್ಲ ಟೇಸ್ಟ್ ಮನ್ ಪೋಂದುಲ್ಲ ತುಲೆ ಫಸ್ಟ್ ಎಂಗ್ಲ ಓಪನ್ ಮನ್ ತೋಸ್ಪ ಬೈದು ನೈಜ ಅಂತುಲೆ ತುಲೆ ಇಂಚೆ ಶೋಕ್ ಬಿಡಿ ಬಿಡಿ ಆದ್ ಬತ್ತನ್ ತುಲೆ ತುಲೆ ನಿಂಗ್ಲೆ ಗೊತ್ತಾವು ಇಂಚೆ ಬತ್ತನ್ ಮಣ್ಣ ವೈಟ್ ಮೀನ್ ಇಂಚೆ ತುಲೆ ಎಂಗ್ಲ ದಾಲ ಬಂತಿಜ ಇಂಚೆನೆ ಈತೆ ಬೈದು ನಾನದ ಇಂಚೆ ದೋಸ್ಪಾನ ಶೋಕ್ ಬೈದು ತುಲೆ ಬೆಲೆ ಬೆಲೆ ಕೈ ಬಾಡ್ಲೆ ಕೈ ಬಾಡ್ಲೆ ಕೈ ಬಾಡ್ಲೆ ಅಲೆ ಕೈ ಬಾಡ್ಲೆ ಕೈ ಬಾಡ್ಲೆ ಕೈ ಬಾಡ್ಲೆ ಕೈ ಬಾಡ್ಲೆ ಒಂದು ಕೈ ಬರೋದು ಗೊತ್ತಾಗ ಸಾದು ಓಕೆ ಇಂಚ ಮಂತದ ಒಂದು ಈರುಳ್ಳಿದ ಪೀಸ್ಲ ದೀದು ಇಂಚ ಇಂಚ ಮಂತದ ಬಟ್ ಉಪ್ಪು ಕೂಡ ಹೋಯ್ತು ಉಪ್ಪು ಹೋಯ್ತು ಅವು ಲೈಮ್ ಸಾಲ್ಟ್ ಬಾರ್ದು ಉಂದಾ ಅದು ಶೋಕ ಆತದು ದಾದ ಇತ್ತು ನಾನು ತಿಂದು ಬರ್ಪ ಎಂಗ್ಲು ಕೆಲವು ಬಗೆ ಕಜಿಪುಲ ತಿನ್ಪುನೆ ಶಿವರ ಶಿವಲ್ಲ ಇದು ಫುಲ್ ದಾದ ಪಾತೆ ತಿನ್ಲೆ ತಿಂದು ತಿಂದು ಬನ್ಲೆ ವಾವ್ ಚಿಕ್ಕ ಚಿಕ್ಕ ಉಂಡಿಯಾ ಈರುಳ್ಳಿ ಯಾಕಂದ್ರೆ ಉರಿ ಅಂದಿತ್ತು ಹಾ ಮಸಾಲೆ ಇತ್ತು ಅಪ್ಪಣ ಅದೇ ನಾನಂತ ಮಸಾಲೆ ಮಸ್ತ್ ಹಾ ಗೊತ್ತಿಜಿ ಫಸ್ಟ್ ಡೇಟ್ ಬರು ಅಂತ ಜಾಸ್ತಿ ನಿಮಿತ್ತದ ಅದೇ ಲಾಸ್ಟ್ ಲಾಸ್ಟ್ ಆಂಡ್ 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 ಮೀನ್ ಆಂಡ್ ಮೀನ್ ಮಸಾಲ ಮೀನ್ ಬಾಜರೆಡ್ ಮತ್ತದು ಗ್ರೀನ್ ಮಸಾಲದ ಕಜಿಬು ಒಂದು ವೈಪಾದ ದಾದಾ ತಿಂದಿಲ್ಲ ಅಂಡ್ ಬಂಜಿ ಫುಲ್ ನಾನು ತಿನ್ನೋಡಿ ಅಲ್ಲಿ ಆಕ್ಚುಲ್ ತಿಂದ್ರೆ okay until then see you bye bye tata.